ಹಾಯ್ ಮಾತೆರೆಗ್ಲ ಏನಿಂಕುಲು ತಮ್ಮನಗ ಪೋಂದುಲ್ಲ ಮೊನ್ನಂಜಿ ಮದಿರೆಂಗಿದ ವೀಡಿಯೋ ಪಾಡ್ದಿತ್ತತೆ ಅಲ್ತ ತಮ್ಮನಗಿನಿ ಪೋಂದುಲ್ಲ ಮದಿಮೆದ ವೀಡಿಯೋ ಮಲ್ಪರೆ ಆಯ್ಜಿ ಇಂಕ್ ಯಾಲ್ನೆನ ಮಿಗ್ದಿಲ ಪೋಂದುಲ್ಲ ತಮ್ಮನಗ ಇತ್ತೆಂಕುಲು ತಮ್ಮನದ ಇಲ್ಲಡೆ ಬತ್ತನೆ ಉಂದೆ ಮದಿಮಾಲ್ ಕಂಡನಿ ಇಲ್ಲಡೆ ಪೋಯರೆ ತಯಾರಾಯಲು ಕಲಪುರ ವನಸ್ ಪುರ ಆಂಡ್ ಮಾತೆರ್ನಲ ಬತ್ತಿನಕಲ ಬಿನ್ನೇರಲ ಮಾತೆರ್ನಲ ವನಸ್ ಆಯ್ ಬಕ್ಕ ಅಕುಲು ಮದಿಮಾಲ್ ಕಂಡನಿ ಇಲ್ಲಡೆ ಪಿದಡ್ವಲ್ ಅಂಚೆನೆ ವನಸ್ಲ ಇತ್ತಳು ವನಸ್ಗ್ ಸೇಮೆದಡ್ಡೆ ಕೋರಿ ರೆಸ ಚಿಕನ್ ಚಿಲ್ಲಿ ಬೊಕ್ಕ ಕಬಾಬ್ ಬೊಕ್ಕ ಗೀ ರೈಸ್ ಸಲಾಡ್ ಪಾಯಸ ನುಪ್ಪು ಸಾರು ಅಂಚ ಮಾತ ಬಗೆಲ ಇತ್ತಳು ವನಸ್ಲ ಶೋಕಾಂಡ್